ಚೂರ್ಲ ನಿದ್ರೆ ಬತ್ತಿರೋದು ಕಾಯ್ಜಿ ನಿದ್ರೆ ನನ್ನ ಜೀವ ಲಕ್ಕಿಲ್ಲಕ್ಕ ಇವತ್ತು ನಮಸ್ಕಾರ ಮಾತಾಡಿಲ್ಲ ವೆಲ್ಕಮ್ ಬ್ಯಾಕ್ ಟು ದಿ ಚಾನಲ್ ಶೆಟ್ಟಿಸ್ ಥಿಂಕ್ಪೀಸ್ ಎಂಚೊಲ್ಲಾರು ಮಾತಾಡೋ ಖುಷಿ ಖುಷಿ ಸೌಖ್ಯ ಅಲ್ಲಾರತೆ ಕಾಣದ ಕೊಡ್ತಾ ಆತಲು ಜಸ್ಟ್ ಇಸ್ ದ ಮಿಸ್ ಆಂಡ್ ಬೂರ್ದು ಲ್ಯಾಪ್ಟಾಪ್ ಪೂರ ಎಣ್ಣೆ ಎಡಮ ಗಂಟೆಗೆ 10 ನಿಮಿಷ ಉಂಡು ಲೊಕೇಶನ್ ಚೇಂಜ್ ಅಂದು ದಾನಿಂದ ಎನ್ನಾರ ಅಲ್ಪ ಟ್ರೈನ್ ಪೋದಿತ್ತಂಡು ರಪ್ಪ ವೀಡಿಯೋನ ಪಾಸ್ ಮಲ್ತೆ ಪಾರ್ ಬತ್ತೆ ಹಾಲ್ಗೆ ಬೆಚ್ಚದ ಸಮಯ ಎಲ್ಲ ಸ್ಟಾರ್ಟ್ ಆತಂಡು ಬಾಡಿಗೆ ತಂಪಾಡತಿ ಕಣ್ಣಿಗೆ ಪೂರ ಎಣ್ಣೆ ಪಾಡ್ನ ಈಗ ಇತ್ತೇನಡವು ಒಂದುಂಡು ಒಂದಾತೊಂದು ನೀರದ ಬಾಟ್ಲಿ ಒಂದನ್ನು ಇಗ್ನೋರ್ ಮಲ್ಪಲೆ ಒಂಜಿ ಒಂದೊಂದು ಬೊಕೊಂಜಿ ಒಂದು ನೆನೆ ಪಾಡ್ದು ಸುಧರ್ಪುಗ ಉರುಡಿಪ್ನಾಗ ಏನು ದೀಪವು ಪಾಡಂತಿರ್ತೆ ಅವು ಎಣ್ಣೆ ಪಾಡಂತೆ ಭಾರಿ ಶೋಕ ಅಂತ ತಾರೆ ಪೂರ ಕಪ್ಪಾದುಂಡತ್ತೆ ಉದ್ದ ದಪ್ಪ ದಪ್ಪ ಅಂದಿತ್ತು ಮೂರು ಬತ್ತದ ಪೂರ ತಾಳು ನೆಟೆ ಅಂತ ಫುಲ್ ತಾಲೊಂದು ತಾಲೊಂದು ಐದು ರೆಗ್ಯುಲರ್ ಆಯಿಲ್ ಪಾಡು ನೆಜ್ಜಿ ಮುಲ್ಪದ ಉಪ್ಪು ನೀರತ್ತೆ ಅಂಚಲ್ಲ ತಾರೆ ಪೂರ ಹಾಳಾದ ಪೋತನು ಏತ್ರ ನಾವೇನು ನಮ್ಮ ಒರಿಪಾಗ ತಾರೆ ಎಂಚಾಣೆಲ್ಲ ಮಸಾಜ್ ಲೈಕ್ ಐತಿ ಗಾಸು ಏನ ವೇಸ್ಟ್ ಆಗ ಯಾನ್ ಏತ್ ಲೈಕ್ ಮಲ್ತೆ ನಾನು ನೆಕ್ಸ್ಟ್ ಟೈಮ್ ಯಾನ್ ಫಸ್ಟ್ ಮಸಾಜ್ ಗೆ ತಂದು ಬಕ್ಕ ನಿಕೋರ್ಪಿ ಎಂಕ್ ಏನ್ ಚಕೋರ್ ಪಂಚನ್ ನಿಕ್ ಬಿಡ ಕೊಡ್ನೆ ಮಸಾಜ್ ಲೈಕ್ ಅಣ್ಣ ಯಾನ್ ಇರೆ ಕ್ಲಾತೆ ಮೆಹನತ್ ಮಲ್ದೆ ಗೊತ್ತಾಣನೆ ನೀತ್ ಕಿತ್ತ ಕಿನಗಿನಕ ಏನಾರ್ ಪೋ ನೀತ್ ಮಲ್ಲಲ್ಲ ಜೋಗ್ ಚೂರ್ಲ ನಿದ್ರೆ ಬತ್ತಿರೋದು ಕಾಯ್ಜಿ ನಿದ್ರೆ ನನ್ನ ಜೀವ ಲಕ್ಕಿಲ್ಲಕ್ಕ ಇವತ್ತು ಜೋರ್ ಜೋರ್ತೆ ಆನ ಚಡ ಬೇರೆ ಟುನ್ ತೊಡೆತೆ ಕಾರ್ದ ಎನ್ನ ಕಮಾಲ್ತದೆ ನನ್ನ ಒರಿಜಿನಲ್ ಜೀವ ಲಗೆ ಪಂಚನ ಕಾಂಡದ ಹೊರತ ಬೇಲೆ ಪೂರ ಅಂಡ್ ಬ್ರೇಕ್ಫಾಸ್ಟ್ ಇನ್ನು ಪಿದಾಡ್ ಕನ್ಪಾದಿತ್ತ ಗುಜರಾತಿ ಡಿಶ್ ಪೂರ ನಿಗುಲು ತೂದಿಪ್ಪರು ಬೊಕ್ಕ ಮೇರ್ನ ಲಂಚ್ಗೆ ಸಿಂಪಲ್ ದಾಲ್ ರೈಸ್ ಕೊರಿಯೆ ಕಿಚನ್ದ ಅವಸ್ಥೆ ಇಂಚಾತನೊಂದು ಬೋರ್ಡ್ ನ್ಯಾನ್ ಪೂರ ಜರ್ತದಿತ್ತೆ ಅವ ನಿಂಗೆ ಕ್ಲೀನ್ ಮಲ್ಪರೆ ಒಂಚೂರು ಡೀಪ್ ಕ್ಲೀನಿಂಗ್ ಒಂದೆಡೆ ಮಸಾಲ ಪೂರ ದೀಪಿನ ಡಬ್ಬೆದ ಬಾಯ್ಡ್ ಪೂರ ಧೂಳು ಪತ್ತದುಂಡು ಒಂದಿಂಗುಲು ದುಮ್ನಾನಿ ರಿಲಯನ್ಸ್ ಸ್ಮಾರ್ಟ್ ಬೋದು ಇಲ್ಲ ಬೋರ್ಡ್ ಆಪಿನ ವಸ್ತುಲಿನ ಪತ್ತೊಂದು ಬೈದ ಅವುಲ ಸೆಟ್ ಮಲ್ತದೇರನ್ ಬೊಕ್ಕ ಒಂದು ಹೊಸ ಬ್ರ್ಯಾಂಡ್ದ ನೆಯ್ ಪತ್ತೊಂದು ಬೈದ ತೂನಾಗ ಹೆಂಗೆ ಕಲರ್ ಇಷ್ಟ ಅಣ್ಣ ಈಗ 19 ಪರಿಮಳಲ್ಲ ಇತ್ತು ನಂಚ ಹೊಸ ಟ್ರೈ ಮಲ್ತಾನೆ ಎಡ್ಡೈತಿ ಯಾಪೋಗರ ಒಂದು ಗೋಡೆ ಪೂರ ಕ್ಲೀನ್ ಮಲ್ಪ ನಾನು ಆಲ್ಮೋಸ್ಟ್ ಇನಿಯೇ ಒಂದು ಪೂರ ಕ್ಲೀನ್ ಮಲ್ದಿನ ತೂವಳಿ ಅಂಚ ರೈಸ್ ಒಂದು ನೆಟೆ ಎಣ್ಣೆ ಜಿಡ್ಡು ಬೊಕ್ಕ ರಸತ ಕಲೆ ಪೂರ ರಾಟದಿತ್ತಂಡು ಬೊಕ್ಕ ಗ್ಯಾಸ್ ಇಡ್ಲಾತಿ ಕಪ್ಪು ಪೂರ ಪತ್ತದಿತ್ತಂಡು ನಿಗುಲು ತೂವಳಿ ಎತ್ ಕ್ಲೀನ್ ಆತನಂದು ಅಂಚನೆಗೆ ಮಸ್ತ್ ವರ್ಷ ಅಂಡು ಗ್ಯಾಸ್ಗೆ ಬೊಕ್ಕ ನೆಟೆ ನಮ್ಮ ಇಲ್ಲಾಗಿ ಆ್ಯಕ್ಚುಲಿ ಒಂಚೂರು ಟೈಮ್ ಆಂಡು ಹಿಂಗೆ ತಾಪಣಾತಿ ನಾನು ಕ್ಲೀನ್ ಮಲ್ಪರೆ ಟ್ರೈ ಮಲ್ಪೆ ಇವಾಗ ಒಂದು ಮಾರ್ಬಲ್ ಉಂಡದೆ ಕಂಡಿದಲ್ಪ ನೆಡೆಲ್ಲ ಒಂಚೂರು ಜಿಡ್ಡು ಪೂರ ಪತ್ತದು ಕಪ್ ಆಪುಣ ಅವೆಲ್ಲ ಗಾಸದ ಪೂರ ಗೆತ್ತೆ ಯಾನು ಫ್ರಿಜ್ಜೆಲ್ಲ ಕ್ಲೀನ್ ಮಲ್ವಾಗ ಫ್ರಿಜ್ಜಿಂದ ಬಿಡ್ಪಿನತೆ ಎಂಚೆಲ್ಲ ಕಿಚನ್ ಕ್ಲೀನ್ ಆವನುಂಡು ಒಂದು ಯಾನು ಒಂದು ಪೂರ ಕ್ಲೀನಿಂಗ್ ಡಿಪಾರ್ಟ್ಮೆಂಟ್ ಎನ್ನ ಅಂಡರೇ ಬರ್ಪಿನಿ ಅಂಚ ಒಂದು ಊರಿಗೆ ಪೋದೇನೆ ಬೊಕ್ಕ ಒಂದು ಇಂಚ ಮಸ್ತ್ ಅಸ್ತವ್ಯಸ್ತ ಆದ್ಬೋದಿತ್ತಂಡು ಒಂದೆಲ್ಲ ಒಂಚೂರು ದೆತ್ತದ ನೆತ್ತಲ ಶೃಂಗಾರ ಮಲ್ಪುಗ ಎಣ್ಣೆಯಾನು ವೆಜಿಟೇಬಲ್ಸ್ ಪೂರ ದಕ್ಕದು ದುಂಬುದ ಪೂರ ಹೊಸತ್ ರೀಫಿಲ್ ಮಲ್ಪುಗ ಬಂದು ಎಣ್ಣೆ ಸಾಸ್ದ ಬಾಟಲ್ ಆತೆ ಪೂರ ಒಟ್ರಾಶಿ ಬೂರ್ದಿತ್ತು ನಿಗುಲೆ ತೂಂದಿಪ್ಪೊಲಿ ಒಂದೇನು ಕ್ಲೀನ್ ಮಲ್ಪಡಂಡು ಅದು ಹೆಂಗೆ ಇಡೀ ದಿನ ತಾಗದನ್ ಪಂಡಿ ಫುಲ್ ಕಿಚನ್ ಕ್ಲೀನ್ ಮಲ್ಪಡಂಡ ನಿಗುಲು ತೂಲೆ ನೆಡೆ ಸ್ಟಾರ್ಟ್ ಆತು ನೆನ್ನ ಕ್ಲೀನಿಂಗ್ ಫಸ್ಟ್ ಫ್ರೀಝರ್ಡ್ ಸ್ಟಾರ್ಟ್ ಮಲ್ದೆ ಅನ್ ಮಿತ್ತಡ್ದು ಬೊಕ್ಕ ಶ್ರೀಖಂಡ್ ಅವು ಒಂದು ನೆತ್ತ ಪೂರ ಡಬ್ಬೆಲಿತ್ತ ಅವು ಶ್ರೀಖಂಡ್ಲ ಪೂರ ಜತ್ತದು ಅಂಟಂಟ ಆದಿತ್ತಂಡು ಐಸ್ದ ಟ್ರೇ ಐಸನ್ ಪೂರ ದೆತ್ತದು ಹೊಸ ಜಂಜಾದು ಮಸ್ತ್ ಬೇಲೆ ಆಪುಂಡು ಬೊಕ್ಕ ಮಸಾಲೆನ ನಾನು ಫ್ರೀಝರ್ಡ್ ದಿಪ್ಪಿನಿ ಹಾಳಾಪುಜಿ ಮಸ್ತ್ ಟೈಮ್ ಮುಟ್ಟ ಬರ್ಪುಂಡು ಅವುಲ ಪೂರ ಬಿರ್ಕದು ಪೂರ ಇತ್ತಂಡು ಕೊಡೊಂಜಿ ವಿಷಯನಿಗಳ ಶೇರ್ ಮಲ್ಪೆ ತುಲೆ ನೆಟೆ
ಫ್ರಿಡ್ಜ್ ಕ್ಲೀನ್ ಮಲ್ಪನಾಗ ಯಾನು ಸ್ವಿಚ್ಚನ್ನು ಮಾತ್ರ ಬಂದ್ ಮಲ್ದಿನತೆ ಐತ ಪ್ಲಗ್ಗನ್ನ ತಪ್ಪಾದೈತೆ ನಮ್ಮ ಖಾಲಿ ಸ್ವಿಚ್ಚನ್ನು ಬಂದ್ ಮಲ್ತದ್ದು ಕ್ಲೀನ್ ಮಲ್ತಡವು ಸೇಫ್ ಆತು ಐತ ಪ್ಲಗ್ಗನ್ನ ತಪ್ಪಾದಿಲೆ ಯಾಪೋಗ್ಲ ನಿಗ್ಲೆಗ್ ಮಸ್ತ್ ಜನ ಮಲ್ಪೋರು ಆಂಡ ಕೆಲ ಜನಕ್ಲಿ ಗೊತ್ತಿಪ್ಪುಜಿ ಅವು ಅರ್ಥಿಂಗ್ದ ಪೂರ ಐಟ್ ಇಫೆಕ್ಟ್ ಉಪ್ಪುಂಡು ಅಂಚ ಅದೊಂಚೂರು ಡೇಂಜರ್ ಇಪ್ಪುಂಡು ಪ್ಲಗ್ಗನ್ನೇ ತಪ್ಪಾದಿಲೆ ಬೊಕ ಸೇಫ್ಲಿ ಕ್ಲೀನ್ ಮಲ್ಪೊಲಿ ಪೂರ ಕೊಂಟುಡಿ ಯಾನು ಒಚ್ಚಿದು ಕ್ಲೀನ್ ಮಲ್ತೊಂದುಲ್ಲೆ ಬೊಕ ಉಂದುಂಡತೆ ಬ್ರೇಕ್ ಗೆತ್ತೊಂದು ಕ್ಲೀನ್ ಮಲ್ದಿನ ಎಂಕ್ ಕಂಟಿನ್ಯೂಸ್ ಆಪುಜಿ ಬೆಚ್ಚದ ಟೈಮ್ ಅತ್ತೆ ಚೂರು ರೆಸ್ಟ್ ಮಲ್ತೆ ಬೊಕ ಏನ ಮೊಬೈಲ್ ಅತ್ತೆ ಬೆಚ್ಚಲಕ್ಕೊಂದಿತ್ತಡು ಬೊಕ ಅವಿಕ್ಲ ಒಂಚೂರು ರೆಸ್ಟ್ ಕೊರಿಯಾನ ತುಲ್ಲೆ ಕಿಚನ್ ಪೂರ ಕ್ಲೀನ್ ಆತಂಡು ಮಿತ್ ಪೂರ ಲೋಟೆ ಪೂರ ದೀಪಿನ ಅಲ್ಪಲ ಪೂರ ಸೆಟ್ ಮಲ್ತಿತ್ತಾನು ಕ್ಲೀನ್ ಮಲ್ತದು ಐತ ಧೂಳು ಪೂರ ಒಚ್ಚಿದು ತೂವೊಂದಿಪ್ಪೊಲಿ ಪೊರ್ಲು ಚಕಾಚಕ ಆತನತೆ ಯಾನ್ 100% ಕ್ಲೀನ್ ಆತನಂದು ಪನ್ಪುಜಿ ಅಳೆ ಎಂಕ್ ಒಲ್ಪ ಧೂಳು ನರಕ ಪೂರ ತೋಜಿದು ನಾವು ಪೂರ ಯಾನ್ ಕ್ಲೀನ್ ಮಲ್ತದು ಸೆಟ್ ಮಲ್ದೆ ಎಂಕ್ ಈ ಆರ್ಗನೈಸ್ ಮಲ್ಪುನು ಕ್ಲೀನಿಂಗ್ ಮಲ್ಪುನು ಬಿಫೋರ್ ಆ್ಯಂಡ್ ಆಫ್ಟರ್ ಪೂರ ಇಪ್ಪುನತೆ ಅವು ವೀಡಿಯೋ ದುಮ್ಮಿ ಎಂಚೆತ್ತನು ಬೊಕ್ಕಗಳು ಕ್ಲೀನ್ ಮಲ್ತಿನ ಬೊಕ್ಕ ಎಂಚ ಆಪುನು ಎಂಕ ಒಬ್ಬರ ವೀಡಿಯೋ ತೂಪುನ ಮಸ್ತ್ ಇಷ್ಟ ಅಂಚನೆ ಯಾನ್ ಲವ್ ಮಲ್ಪರೆ ಟ್ರೈ ಮಲ್ಪೆ ಆಪಲ್ಲ ದಾಯಪಣ್ಣ ಎಂಕ್ ಮೋಟಿವೇಶನ್ ತಿಕ್ಕೊಂಡು ಅಂಚಿತ್ತಿನ ವೀಡಿಯೋ ತೂದು ಎನ್ನೆಲ್ಲ ವೀಡಿಯೋ ತೂದು ಎರೆಗಾಂಡ್ಲ ಮೋಟಿವೇಶನ್ ತಿಕ್ಕು ಅನ್ಬಿನ ಎನ್ನೊಂಜಿ ಒಂದು ಏನನ್ ಪೇರು ಥಿಂಕಿಂಗ್ ಎನ್ನಲ್ಲ ಒಂಜಿ ಅಂಚದುಲ್ನಡೆ ಪೂರ ಗ್ಲಾಸ್ ಪೂರ ದೀಪಿನ ಏತ್ ಬೋರ್ಡ್ ಆತೆ ದೀತ್ಯಾನು ರಾಶಿ ಪಾಡಂಡ ಅವು ಮಸ್ತ್ ಹಾಳಾಪುಂಡು ಗ್ಲಾಸ್ ಎಲ್ಲ ನಮಕ್ ಗೆಸ್ಟ್ ನಗುಲಿಲ್ಲ ಬರ್ನಾಗ ಗೆತ್ತದಾಗ್ಲಿಗ್ ಜ್ಯೂಸ ಚಾನ ಮಲ್ಪುನಲ್ಕ ದಿವಲಿ ಬೊಕ ಈ ಪಾಟ್ ಬಾಕಿ ಉಂಡು ಐತಲೆ ಯಾನ್ ಕ್ಲೀನಿಂಗ್ ಮಲ್ತನಿಗ್ಲೆ ತೊಜಪಾವೆ ಟ್ರಾನ್ಸ್ಫಾರ್ಮೇಷನ್ ಅವು ಇತ್ತೆಗ್ ಬುಡ್ಕ ಉಪ್ಪು ನೀರು ರಸರಕ್ತು ಕಪ್ ಆತು ನಾವು ಏತ್ ನಮಗೆ ಗಾಸುಂಡಲ್ಲ ಪೋಪುಜಿ ನೆಡದಲ್ಲಿ ಲಿಂಬೆ ಪುಲಿ ಕುತ್ತಿನ ಆತೆ ತುಳಿ ಐತ ಕಲೆನೆಟೆ ಅಂಟದು ಪೋತುಂಡು ನೆಲಟ್ ಬೊಲ್ದು ಆತ್ ಪೋತುಂಡು ಇತ್ತೆ ಆತನು ರಾತ್ರಿದ ಪೊರ್ತು ಯಾನ್ ಮೀದು ಫ್ರೆಶ್ ಪೂರ ಆದ ಬರ್ನಾಗ ಮೇರ್ಲ ಬತ್ತೇರು ಮೇರ್ನ ಕೈ ರುಚಿನಿ ತಿನ್ಕ ಮೇರು ಎಗ್ ರೋಲ್ ಮಸ್ತ್ ಲಾಯ್ಕಡ್ ಮಲ್ಪೇರು ವೆಜಿಟೇಬಲ್ ಪೂರ ಪಾಡ್ದು ಮದ್ದೆಡು ಸೊ ನಿಗ್ಲಿಗ್ ಡೀಟೇಲ್ ಆದಿ ವೀಡಿಯೋ ತೋರ್ಪಾರೆ ಆಪುಜಿ ದಯಪಣ್ಣಗ ಆಕ್ಯುಪೈ ಮಲ್ತಂಡ ಕಿಚನ್ ಬೊಕ ಎಂಕ್ ಚಾನ್ಸ್ ತಿಕ್ಕು ಜಾನ್ ದೂರಡು ಅಂತೊಂದು ಕ್ಲೀನಿಂಗ್ ಡಿಪಾರ್ಟ್ಮೆಂಟ್ ಅನ್ನತೆ ದೆಕ್ಕುನ ಬತ್ತು ನಾವು ಪೂರ ಯಾನ್ ಮಲ್ತೊಂದಿಪ್ಪೆ ಅಂಚಾದು ಆಲಿವ್ ಆಯಿಲ್ ಉಂಡು ಬೊಕ್ಕ ಒಂದು ಜ್ಯೂಸ್ಗೋಸ್ಕರ ಯಾನ್ ಕರ್ಬೂಜ ಜ್ಯೂಸ್ ಉಂಡತೆ ಐಕ್ ಪಾಡ್ರಿಗೋಸ್ಕರ ಅವು ಸಬ್ಜಾನ ನೀರು ಪೇರಡ್ ಪಾಡ್ದಿತ್ತೆ ಬೊಕ ಒಂದು ಹ್ಯಾಲಪಿನೋ ಟೊಮೆಟೊ ಸಾಸ್ ಚೀಸ್ ಬೊಕ ಶೆಜ್ವಾನ್ ಸಾಸ್ ಕ್ಯಾರೆಟ್ ಬೊಕ ಕ್ಯಾಪ್ಸಿಕಮ್ ಚಿಲ್ಲಿ ಫ್ಲೇಕ್ಸ್ ಪಿಜ್ಜಾಡ್ ಫ್ರೀ ತಿಕ್ಕೊಂಡು ಅವೇನು ಪೂರ ಗೆತ್ತಿದ್ದಿತ್ತಾನು ಒಂದು ಈ ಐಟಮನ್ನು ಪೂರ ಪಾಡ್ದಾರಿನಿ ಟೇಸ್ಟ್ ಏನು ಅನ್ಸಿತನ ಎಗ್ ರೋಲ್ ಮಲ್ತಂದಿಲ್ಲ ಎಂಕೋಸ್ಕರ ಅಂಚಿಡಿಯಾನು ಜ್ಯೂಸ್ ಮಲ್ತೊಂದುಲ್ಲೆ ಮೇರು ರಪಕ ಪಂಡೇರು ಬಲ ಎನ್ನೊಂಚೂರು ವೀಡಿಯೋ ಮಲ್ಪುಂದೆ ತಪಂದು ಟಾಸ್ ಮಲ್ಪುನ ಒಂದು ವೆಜಿಟೇಬಲ್ಸನ್ನು ಒಂಜಿ ಅಬತ್ತರೋಡು ಪನ್ನಾಗ ಈ ಟ್ರೈಪಾಡ್ದ ಕಾರ್ನ್ಲ ಮಡ್ಪರೆ ಹೆಂಗೆ ಮಾತ್ರ ಗೊತ್ತುನೆ ರಪಕ್ಕ ವೀಡಿಯೋನ ಕ್ಯಾಪ್ಚರ್ ಮಲ್ತೊಂದಿತ್ತೆ ಬುಕಾರು ಹೊರ ಬೊಕ್ಕ ಏನು ಉಂತಾಯಿಡ ಬೊಕ್ಕ ಹೆಂಗೆ ಚಾನ್ಸ್ ತಿಕ್ಕುಜಿ ಕೂಡ ಐಕೋಸ್ಕರ ಈ ಕರ್ಬೂಜದ ಜ್ಯೂಸ್ ನಾನು ಶಾರ್ಟ್ಸ್ ಅಪ್ಲೋಡ್ ಮಾಡಿದೆ ಮಸ್ತ್ ಟೈಮ್ ಆಂಡು ಈ ವಿಡಿಯೋ ವ್ಲಾಗ್ ಅಪ್ಲೋಡ್ ಮಲ್ಪನಾನೆ ಇಂಕೊಂಚೂರು ಲೇಟ್ ಆಂಡು ಸೊ ನೆತ್ತ ಶಾರ್ಟ್ಸ್ಲ ನಿಗುಲ್ ತೂವಲಿ ಅನ್ನೆಟೆ ಮೆನ್ಷನ್ ಮಲ್ಪೆ ಮಿತ್ತಡು ಕ್ಲಿಕ್ ಮಲ್ಪಲೆ ಮಸ್ತ್ ಟೇಸ್ಟಿ ಆದಿತ್ತು ಐಸ್ ಕ್ರೀಮ್ ಪೂರ ಪಾಡ್ದು ಮಲ್ದಿನ ಬೊಕ್ಕ ನೆತ್ತ ಅವಸ್ಥೆ ಕಿಚನ್ದ ಕೂಡ ಅಂಚೆನೆ ಹಾಳು ನಮ್ಮ ಅಟಿಲ್ ಮಲ್ತಂಡ ಅವು ಪಿರೋಡು ಚೂರು ಹಾಳು ಆಪುಂಡತೆ ಎಲ್ಲ ಸರ್ತಿ ಮೇರೆ ಏನು ಮಲ್ಪೇರು ಪನ್ನಾಗ ಎಗ್ ರೋಲ್ ಮಲ್ಪರೆತ್ತಂಡ ಆಯ್ತಾ ಮದ್ದೆಡು ಚಿಕನ್ ಪಾಡ್ರೆ ಪುಣು ಐಕ್ ಪಿದಾಯ್ದೆ ರೆಡಿಮೇಡ್ ಆಯ್ನಂಚಿತ್ತಿನ ಫ್ರೈಡ್ ಚಿಕನ್ ಪತೊಂಬರ್ಪೇರು ಅವು ಉದ್ದದ್ದೆತ್ತು ನಂಚದೆ ನಾನು ಕಟ್ ಮಲ್ತಂತೆ ಬೊಕ ರಂಜಾನ್ ಸ್ಪೆಷಲ್ ಆಯ್ನೇರ್ ದಾಸ್ರದಾಗಲ ಇಫ್ತಾರ್ ಎಪ್ಪುಂಡತೆ ಆಗಲ್ನ ಬೇತೆ ಟೈಪ್ದ ಟೇಸ್ಟಿ ತಿಂಡಿಲು ಪೂರ ಮಲ್ಪೇರು ನೆಟೆ ಅಂಗಡಿಲೇಡು ಪೂರ ತೋ ಆ ಟೈಮ್ ಇಂಗಳು ಮಸ್ತ್ ಪೂರ ಟೇಸ್ಟ್ ಮಲ್ದಿತ್ತ ಸೊ ಒಂದು ಲವ್ವೇ ರಂಜಾನ್ ಸ್ಪೆಷಲ್ದ ಕುರ್ಕುರೆ ಚಿಕನ್ಗೆ ಅವೇನು ಪತೊಂಬತ್ತಿತ್ತೇರಾರು
ಎಂಕಲ್ನ ಡಿನ್ನರ್ನ ಎಂಜಾಯ್ ಮಲ್ತೊಂದು ಟಿ ವಿ ತೊಗೊಂಡು ಗಮ್ಮತ್ ಪಾತೆರೊಂದು ಎಂಕುಲು ಎಂಕಲ್ನ ಒಂದೆನ್ ಟೈಮನ್ನು ಸ್ಪೆಂಡ್ ಮಲ್ತೊಂದಿತ್ತ ಬೊಗನೆಟ ಎನ್ನ ಜ್ಯೂಸ್ಲ ತೂವೊಂದಿಪ್ಪೊಲಿ ಇನ್ನೀತ ಎನ್ನ ಈ ಕಿನ್ನೆ ವ್ಲಾಗನ್ನು ತೂದು ನಿಗ್ಲೇಗ್ ಖುಷಿ ಆನಂದೆನ್ವೆ ಎನ್ನ ಬೇತೆಲ ವ್ಲಾಗ್ಸ್ ವೇಟಿಂಗ್ ಲಿಸ್ಟ್ ಉಂಡು ಅವೆಲ್ಲ ಪಟ ಪಟ ಅಂದ್ ನಾನು ಬೇಗನೆ ಅಪ್ಲೋಡ್ ಮಲ್ಪೆ ತೂದು ಎಂಜಾಯ್ ಮಲ್ಪುಲಿ ತಿಕ್ಕುವೆ ನಿಗ್ಲೆ ಬೇಗನೆ ಕೂಡ ಒಂಚಿ ಹೊಸ ವ್ಲಾಗ್ ಅದನ್ನೆಟ ಮಾತೆರೆಗ್ಲ ಬಾಯ್ ಸಿ ಯು ಟೇಕ್ ಕೇರ್.